ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಫ್ರೆಂಡ್ಸ್, ಇಂದು ದೀಪಾವಳಿದ ಲಾಗ್. ಮಾತಿರಿಗಳ ಹ್ಯಾಪಿ ದೀಪಾವಳಿ. ಇಂದು ಇಲ್ಲದ್ದು ದೀಪ ಗೊತ್ತದೆ ఒక ತಿತ್ತು ಆಂಟಿನ ಕಾಮಿಡಿ ಉಂಡು ತೋಲೆ ತಾತಿಗೆ ಹೌದಾ ಬರ್ಲಿ ಮಂಡೆಗೆ ಉನ್ನ ತೂವನು ಬಲಿಪ್ಲೆ ಸುರೇಶನ ಲೈಟ್ ಮಾಡಿ ಎಲ್ಲ ಟ್ರೈ ಮಾಡ್ಬೋದು. ಇದು ಜಸ್ಟ್ ಜೋಕು. ದೀಪದ ಇದಾಕ ಇಂಚೆ ತೋಜು ನಾವು ಒಂದು ರಡ್ಡಿಲ್ಲ ಕೈತಲ್ಲ ಅದು ಒಂಜೆ ಇಲ್ಲಕ್ಕ ತೋಜು ನಾವು. ಇಂದು ಸಿಂಪಲ್ ಆದ ದೀಪ ಎಲ್ಲ ಸೆಲೆಬ್ರೇಟ್ ಮಾಡ್ತಾರೆ. ಪಟಾಕಿ ದೀಪಾವಳಿಗೆ ಬಜ್ಜಿಲಿ ಪಾರುಂಡು. ವೀಡಿಯೋ ಪೂರ್ತಿ ತೋಲೆ ಮಜಾ ಉಂಡು. ಪಟಾಕಿ ಜಾಸ್ತಿ ನನ್ನ ಮಗನ ಜಾಸ್ತಿ ತೋಲೆ ಆಯ್ಕೆ ಪೂರ್ತು ಲಾಕೇಜಿ ಇಡೀ ನೈಟ್ ಬುಲ್ತಂತೆ ಪೂರ್ತಿದು. ಗುಡ್ ಪಾಮೆಂಟ್ ಇಂದು ಶುಕ್ರವಾರ ಕಾಂಡೆ ಗೋಪೂಜೆ ಅನ್ಪೇರೆ ಪೆತ್ತನ ಮತ್ತು ಮೀಪದು ಕೊಂತಿದ್ದೇವೆ. ಚಿಕನ್ ಮೀಪದ ಪೆತ್ತ ಸಿಂಪಲ್ ಆಗಿ ಒಂಜಿ ಪೆತ್ತಾಗ ಪೂತ ಮಾಲೆ ಪಾರ್ದು ಕುಂಕುಮ ಹಿಡಿದು ಬೊಕ್ಕ ಅಡ್ಡಿ ಪಾರ್ದು ಇಂಕಲ್ ಇಂಚ ಮಲ್ಪುನು ಬೇಡ್ಸಕ್ಕೆ ಇಂಚ ಮಲ್ಪುನು ಗೊತ್ತಿದ್ದಿ. ಸೊ ಇಂಥ ವಿಡಿಯೋ ಇತ್ತು ಗೊತ್ತುಂಡ ಇಂಥ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಅನ್ಪರೆ. ಓಕೆ, ಬಾಯ್.